ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ನವೆಂಬರ್ 26 ತಾರೀಕು ದಾನಿ ಐತಾರ ಬೊಲ್ಪು ಎಡ್ಮ ಗಂಟೆರ್ದು 11 ಗಂಟೆ ಮುಟ ಲಕ್ಷ ಕುಂಕುಮಾರ್ಚನೆ ನಮ್ಮ ಪುಡಲಿ ಟೆಂಪಲ್ ನಡಪರೆಂಡು ಸೋನಿಕಲ್ ಮಾತೆರ್ಲ ಬಲಿ ಪೊಯ್ ಪೊಯ್ ಬೋಡಾ ದೆಪ್ಪುಲೆ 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 ದೆಪ್ಪು ನನ್ನ ಚೂರು ಹುಣ್ಕ ಬೊಕ್ಕ ತಡೆ ತಡಾಡಿ ಕಲ್ಲೆ ಬೋಲೆ ಆವು ಕನ್ ಪರೆ ಆವು ಕಲ್ಲೆ ಕಲ್ಲೆ ಲೀಫ್ ಅವು ಫ್ಲವರ್ ಬಾಬು ಅವು ಫ್ಲವರ್ ಅವತ್ತೆ ಲೀಫ್ ಅವು ಫ್ಲವರ್ ಅತ್ತೆ ಬಾಬು ಲೀಫ್ ಕನ್ಲೆ ಬನ್ನಿ ಲೀಫ್ ಅಲ್ಲೇ ಅವಳು ತೋಜುನ ಬಾಬಾ ಅವಳು ತೋಜುಂಡತೆ ಅವು ಕಲ್ಲೆ ಪೊಲಿ ಲೀಫ್ ಲೀಫ್ ಬೊಚ್ಚಾ ಫ್ಲವರ್ ಬೊಚ್ಚಿ ಲೀಫ್ ಕನ್ಲೆ ಎಂದು ಐಟ್ ಬರೇಕ ನಮ್ಮ ಐ ಬೈಟ್ ಬರೇಕ ಹಾಂ ಕಲ್ಲೆ ಫ್ಲವರ್ ಅತ್ತೆ ಲೀಫ್ ಬಲ ಶೀ ಚಿಚ್ಚುಂಡೈಟ್ ಚಿಚ್ಚುಂಡು ಲಕ್ ಶಿ ಇಂದು ಇಂಚಮಂತ ತೀರು ಇಂಚಮಂತರ ತೆವೆಂಚ ಮನ್ಪುಲೆ ಟಾಟಾ ಹಾಂ ಟಾಟಾ ಬಾಯ್ ಹಾಂ ನೆನ್ನೆ ಕನ್ಲೆ ಹಾಂ ಚಾಕಿ ಕನ್ಲೆ ಹಾಂ ಪುಚ್ಚೆ ಕನ್ಲೆ ಹಾಂ ಹಾಂ ಪುಚ್ಚೆ ಕನ್ಲೆ ಎಂಡ ಪನ್ಪುನು ನೆನ್ನೆ ಚಾಕಿ ಕೋರಿ ಕೆತ್ತಿ ಪುರ ಕನ್ಪಲ್ಗೆ ಉಂಟಲ್ಲ ಅಂಗಡಿ ಪೋದು ಉಂಡು ಕೊಕ್ಕ ನೆನ್ನೆ ಚಾಕಿ ಪುರ ಕೊಕ್ಕ ನೆನ್ನೆ ಚಾಕಿ ಪುರ ಉಂಡು ಉಂಡು ಪುಚ್ಚೆ ಅಂದೌದಾ ನಿಮ್ಮ ಅತ್ತ ಏನು ಸರಿ ಮನ್ಪರೆ ಅಪ್ಪಜ ಪೇಂಟೆ ಕೊರಡ ಅಂದದ ಬಾಬು ಎಂಕಿಜ್ಜ ಅಮ್ಮಗಿಜ್ಜ ನೆನ್ನೆ ಅಮ್ಮಗ ನೆನ್ನೆ ಅಲ್ಲಿ ಎರೆ ಕೊಜ್ಜಿಡಲ್ಲ ಪೊಪ್ಪ ಕೊಂಜಿ ಬರ್ಪೋದು ಇಲ್ಲ ಈ ನಡಲ್ಲ ಐಸ್ ಕ್ರೀಮ್ ಅವನ್ ಪುರ ಕಂತಂಡ ಸುರು ಆಲ ಪೊಪ್ಪಾಗ್ಲ ಅಲ್ಲೇಗ್ಲ ಎಂಕಿಜ್ಜಿ ಎಂಕ್ ಬೋರ್ಡ್ ಅಂದ್ಲೆಗೆ ಏನು ಜಲ ನಾನೇ ಸೀರಿಯಲ್ ತುಪ್ಪಕ್ಕೇನು ಮುಲ್ಪ ಚೂರು ಗಲೀಜಾತು ನೆಟ್ಟೆ ಒಂಚೂರು ಕ್ಲೀನ್ ಮನ್ಪುಡು ಐನಾತ್ ಮನ್ಪುನು ಬೊಕ್ಕ ಎಲ್ಲ ಮನ್ಪುನು
ಅಂದ್ರೆ ಒಂದು ಉಪ್ಪು ಕಡಲೆ ಇಲ್ಲದ ಒಂಜಿ ಪಕ್ಕ ಒಂಜಿ ಉಂಡು ರೆಡ್ಡಿ ಗ್ಯಾರಂಟಿ ಕೊಡ್ತೆ ಒಂದು ಬೋಡೆ ಸಂಬಳ ಒಂದು ಉಂಡೆ ಇಂಚಿನ ಬೋಡೆ ಅತ್ತೆ ಒಂದು ಸ್ನೇಕ್ ಪ್ಲಾಂಟ್ ಅವ ಕಲ್ಲಿ ಅವ ಬೋಡ ಕಲ್ಲಿ ಬಂದ ಅವತ್ತು ಅವೈತೆ ಅವ ದೃಷ್ಟಿಗತೆ ಒಂದು ಬೊಕ್ಕ ಒಂದು ಕಲ್ಲಿ ಬಂತೇನೆ ಒಂದು ಅದು ಅವು ಬೋಡ ಒಂದು ಎಂಚಿನ ಇಲ್ಲಾಗೆ ಲಕ್ಕಿ ಇತ್ತೆ ಕೊರೋನದ ಬದುಕುಜವು ಅಂದ್ರೆ ನೀರು ಬಂದಿದ್ದಲ್ಲ ಅವ ಅಂದಿಗೆ ಒಂದು ದಾರಿ ಗೊತ್ತಿಲ್ಲ ದೊಡ್ಡ ಮನೆ ಗದ್ದೆ ತಂದಿತ್ತೆ ಒಂದು ಸೈಡ್ ಒಂದು ಬೋಡ ಒಂದು ಮತ್ತೆ ಅದು ಕುಡಿ ಮೂಲ ಸೈಪುನ ಜಾಸ್ತಿ ಅಂಚ ಈರೆ ಪಾಡುನೆ ಇಂಚು ಕುಟ್ಟುನತ್ತೆ ಇಂಚ ಕುಟ್ಟುಲೆ ಅಯ್ಯ ಅಂಕ್ಲೆನ ಬಾಬು ಎಡ್ಡೆ ಉಂಡಲ್ಲ ಕುಟ್ಟುನತ್ತೆ ಗುಂಡಿಗಾರೆ ಪಾಡು ಅಲ್ಲ ಹೋಲಿ ಪಾಡಿಯರು ಎಂಚ ಗೊಬ್ಬುನ ಬಾಬಾ ಎಂಚ ಗೊಬ್ಬುನು ಗೊಬ್ಬುಲೆ ತುಕ ಓ